ಜೋಕ್ಲೆಗ್ ಕರ್ಬದಂಶದ ಮಾತ್ರೆ ಕೊರೊಂದಿತ್ತದು ಮಾತ್ರೆಡ್ ಇಸತಂಶ ಅವರ ಒಟ್ಟಿಪಣ್ಣು ತೀರ್ದು 228 ಜೋಕ್ಲೆನ್ ಆಸ್ಪತ್ರೆಗೆ ಪಾಡ್ದಿನ ಬೇಜಾರ್ದ ಸಂಗತಿ ಮುಂಬೈದ ಬಿಎಂಸಿ ಶಾಲೆಡ್ ನಡೆತದುಂಡು. ಕೇಂದ್ರ ಸರ್ಕಾರದ ಯೋಜನೆದಡಿಟ್ ಶಾಲೆದ ಜೋಕ್ಲೆಗ್ ಕರ್ಬದಂಶದ ಮಾತ್ರೆ ಒದಗಾವಂದುಲ್ಲೆರ್. ಎಲ್ಲಿಯ ಜೋಕ್ಲೆಡ ಸಿಕ್ಲೆನ್ ಎದುರ್ಸವನ ಶಕ್ತಿ ಹೆಚ್ಚ ಮಲ್ಪನ ಅಂಶ ಈ ಮಾತ್ರೆಲೆಡ್ ಉಂಡೊಂದು ಶಾಲೆಲೆಗ್ ಕೊರೊಂದುಲ್ಲೆರ್. ಆಂಡ ಬೊಂಬೈ ಬಿಎಂಸಿ ಶಾಲೆಡ್ ಮಾತ್ರೆದು ತೊನ್ನ ಒಡ್ತಿ ಪೊಣ್ಣು ಮಗಲ್ ರಡ್ಡದ್ ನಡೆದು ಬಕ್ಕ ನೆತ್ತಿರ್ ಕಕ್ಕದ ತೀರ್ದಲ್ 228 ಜೋಕ್ಲೆಗ್ ಉಸರಿಜ್ಜಂದೆ ಆದ್ ಆಸ್ಪತ್ರೆ ಸೇರ್ನಂಚಾತಂಡ್. 16 ವರ್ಷದ ಪೊಣ್ಣು ಮಗಲ ತೀರ್ನ ಬಗೆಟ್ ಶಾಲೆ ಆಡಳಿತ ಮಂಡಳಿ ಸರಿಯಾಯಿನ ಅಭಿಪ್ರಾಯ ಕೊಟ್ಟುಜಿ. ಇಲ್ಲಂತಕ್ಲು ಪೋಡಿದ ತಂಕ್ಲೆನ ಜೋಕ್ಲೆನ್ ಆಸ್ಪತ್ರೆಗೆ ಅಡ್ಮಿಟ್ ಮಲ್ತಿದರಂದು ಆಡಳಿತ ಮಂಡಳಿ ಪಂತಂಡ್.